हाय यान मल्लिका यानी निगलेग मंची चॉकलेट दा प्रीमिक्स यूज मल्तु चॉकलेट केक ಎಂಚ ಮಲ್ಪುನು ಪಂದೆ ನಿಗಲೆಗ್ ತೋಜಾವೆ ಮಸ್ತ್ ಲಾಯ್ಕ ಪುನುಂದು ಕೇಕ್ ಸ್ಕಿಪ್ ಮಲ್ಪಂದೆ ತುಲೆ ವಿಡಿಯೋನು ಕಟ್ ಮಲ್ಪಂದೆ ನಿಗಲು ವಿಡಿಯೋ ತುಲೆ ಮಸ್ತ್ ಈಜಿಲ ಉಂಡು ಒಗ ಮಸ್ತ್ ಎಡ್ಡೆ ಆಪುಂಡು ನಿಗ್ಲೋರ ಟ್ರೈ ಮಲ್ತುಲ ತುಲೆ ಉಂದು यान एन्न बर्डे इत्ते अंच अद केक ट्रೈ मल्तुतीनि मस्त एड्डे आतन दुंबुल इंच ट्रೈ मल्तुते एड्डे आतिने टेस्ट अदेन कुडोरा मल्तिनि मस्त एड्डे आतन निगुल एवर ट्रೈ मल्तुतुंदिन तूले पक्का निगुल मल्तिन केक ಎಂಚ अनपंदे इंक कमेंट मल्पन्ले ಒಂದು ಕೇಕ್ ಮಲ್ಬರೆಗೆ ಏನೇನ ಪುರಗೆ ತೊಂದೆ ಎಂಚ ಮಂದೆ ಬಂದು ತೋಜಾವೆ ಅನ್ನಿಗಳಿಗೆ केक मल्परेगे यान प्रीमिक्स के तंदिनी चॉकलेट प्रीमिक्स के तंदे अर्ध केजी ताते तंदे अर्ध केजी प्रीमिक्स नेक बाउल पाडदिगे तंदे ಒಂದೇ ಕಪ್ ರೆಡ್ ಕಪ್ ಹಾಪುಂಡು ಇತ್ತೇನು ಒಂಜಿ ಕಪ್ ನೀರಿಗೆ ತೊಂದೆ ಒಂದೊಂದೆನೆ ಪಾಡ್ದೊಂದೆ ಮಿಕ್ಸ್ ಮಲ್ಪುವೆನ್ ವರಾನೆ ಒಂಜಿ ಕಪ್ ನೀರು ಪಾಡೊಡ್ಚಿ ನೀರು ಏತ್ ಬೋಡ್ ಪಂದು ಹದ ತೂತ್ ಪಾಡ್ಲೆ ಒಂಜಿ ಕಪ್ ಬೋಡ್ ಹಾಪುಂಡು ಅಂಡಲ ವರಾನೆ ಪಾಡೊಡ್ಚಿ ಒಂದೊಂದೆ ಪಾಡ್ದು ಮಿಕ್ಸ್ ಮಲ್ತಿಂಡ ನಮಗೆ ಗೊತ್ತಾಪುಂಡು ವರಾನೆ ಪಾಡ್ದು ಹೆಚ್ಚ ಅಂಡ ಬಂಗ ಹಾಪುಂಡವು ಹಿಟ್ಟು ಮಸ್ತ್ ನೀರು ಅಂಡ ಕೇಕ್ ಸರಿಯಾದ ಬರ್ಪುಜಿ ಸರಿ ವರ ಮಿಕ್ಸ್ ಮಲ್ತ ನೋಡು ನೀನು ಇತ್ತೆ ಒಂದು ಗಟ್ಟಿ ಉಂಟು ನೆಕ್ ನನ್ನ ಒಂತೆ ನೀರು ಪಾಡುವೆನು ಫಸ್ಟ್ ಒಂದು ಅರ್ಧ ಕಪ್ ದಾದ ಪಾಡ್ಲೆ ಬಕ್ಕ ಒಂಜಿ ರಡ್ಡೆ ಚಮಚದ ಲೆಕ್ಕ ಲೈಕ್ ಒಂದೊಂತೆನೆ ನೀರು ಮಾಯ್ತದೆ ಸರಿ ಮಿಕ್ಸ್ ಮಲ್ತೊಂಡೆ इत्ते यान मिक्स मल्पनाग ಒಂಜಿ ಕಪ್ ಒಂಜಿ ರಡ್ಡು ಮುಜಿ ಚಮಚದಾತ ನೀರು ಒರಿಂಡು ಅತು ಚೂರು ಒಳ್ಳೆ ಹೆಚ್ಚಿ ಕಮ್ಮಿ ಅಂಡದಾಲ ಹಾಪುಜಿ ಮಸ್ತ್ ನೀರು ಅಂಡ ಬಂಗ ಹಾಪುಂಡು ಕೇಕ್ ಬೇರೆಲ್ಲ ಬೇಪುಜಿ ಪಕ್ಕ ಬಕ್ಕ ಮಸ್ತ್ ಉಬ್ಬುಜವು ಕೇಕ್ ಒಂದು ಅದ ಇಪ್ಪೊಡು ಸೈಡ್ ದೇನ್ ಪೂರ ಸರಿಯಾಗಿ ಮಿಕ್ಸ್ ಮಲ್ತೊನ್ ಮೇವರ मंचे अदयतन केक सरियाद बर्पुंडु इतन केक टिन गे तंदे नेक यान मैदा पाडदे डस्ट मल्दिने बका यान बटर पेपर पाडुत्तिचि बटर पेपर पाडंदೆಲ್ಲ केक लायक अद लक्कुन नेट यान निगरे केक बेता इवक सरी तोचावे ಎಂಚ ಬೈದನ್ ಬಂದು बटर पेपर इज्जिड आपूची ಬಂದದಾಲೈಚಿ मैदा पाडोಡು ಚುರು ಎಣ್ಣೆ ಪೂಚೋಡು ಐತ ಮಿತ್ತು मैदा पाडದು मैदा एक्स्ट्रा इतनेन ಕುಡ್ತುದ್ಗೆ ಪಡವು इत्ते पूरा पाड्दिगे तंदे इत्ते ಒಂಜಿ ತೂಪುಡು ಉಪ್ಪು ಪಾಡ್ದು ಅದನ್ನ ಬೆಚ್ಚಾರೆ ಬಿಡ್ತೆ ಒಂಜಿ 20 ನಿಮಿಷ ಸ್ಲೋ ಗ್ಯಾಸ್ ಇಡು ಇತ್ತೆ ಕೇಕ್ ಟೆನ್ ದಿಯೆ ನೆಕ್ ಬಾಯಿ ಮುಚ್ಚದು ಒಂದೆಲ್ಲ ಬೇಯರೆ ಬಿಡ್ಪೆ 30-35 ನಿಮಿಷ ತಾಗುಣೊಂದು ಬೇಯರೆಗೆ ಇತ್ತೆ ಬೇಯ್ತನೆ ತುಕ ಲಾಯ್ಕ್ ಬೇಯ್ತಂಡು ಕೇಕ್ ಮಸ್ತ್ ಮಿತ್ತರ ಬೇಯ್ತಂಡು ಟಿನ್ ಹಿಡ್ದು ಒಂದೇನು ಚಪ್ಪಾರೆ ಬಿಡ್ಪೆ ಅಂಚೆನೆ ಚಾಕ್ಲೇಟ್ ನೀರು ಮಲ್ಪೇನಿತ್ತೆ ನೆಕ್ಕೆ ಒಂಜಿ 1/4 ಕಪ್ ದಾತ್ ಪೇರ್ ಪಾಡಿ ಐತೆ ಒಂದೇನು ಸರಿ ವರ ಮಿಕ್ಸ್ ಮಲ್ಪೆ ತಿರ್ತ ಬಾಜ ನೋಡು ಬೆಚ್ಚ ನೀರು ದೀತೇನು ನೀರು ಬೆಚ್ಚ ಆದ್ನ ಆಯ್ತ ಸಿಗೇಟೆ ಒಂದು ಮೆಲ್ಟ್ ಆವಡು ಚಾಕ್ಲೇಟ್ पेर पाडदिगे तोंड नम डार्क कंपौंड चॉकलेट गे तंदी नन बक्क मिल्क कंपौंड उंदेक पेर पंड टेस्ट एड्डे बर्पुन्नेत्त ऐक अद अंच पाडदु मिक्स मल्तिगे तंदिनी ಒಂದು ನೀರ ಒಂದು ಬತ್ತಂಡೆ ಇತ್ತೆ ಒಂಜಿ ಅರ್ಧ ಚಮಚದ ತೆನ್ ಬಟರ್ ಪಾಡೊಂಡೆ ಒಂದು ಪಾಡ್ಲ ಸರಿ ಮಿಕ್ಸ್ ಮಲ್ಪೆ
ಬಟರ್ ಪಾಡ್ದ ಇವಾಗ ಒಂದು ಚಾಕ್ಲೇಟ್ ಒಂಥರ ಶೈನಿಂಗ್ ಬತ್ತಿಲ್ಲಕ ಬರ್ಪುಂಡು ಬೊಕ ಟೇಸ್ಟ್ಲ ಬರ್ಪುಂಡು ನೆಟ್ ಒಂದೇನೋ ಒಂಜಿ ಸೈಡ್ ಇಡ್ದೀಪೆ ಏತೇನೊಂದು ವಿಪ್ ಕ್ರೀಮ್ ರೆಡಿ ಮಲ್ಪೆ ಮುಂದೆಲ್ಲ ರೆಡಿ ಆಗಿ ಬತ್ತಂಡು ಸರಿ ಮಿಕ್ಸ್ ಮಲ್ತನವರ ಇನ್ನ ವಿಡಿಯೋ ಪುರತ್ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಒಂದು ರೆಡಿ ಆತಂಡು ಇತ್ತನೆಕ್ಕೆನ ಚಾಕ್ಲೇಟ್ ಸಿರಪ್ ಪಾಡ್ವೆ ಇಕ್ಕಡೆ ರೆಡಿ ಮಲ್ತದ ಇತ್ತನೇನು ಒಂಜಿ 2 ಚಮಚದ ಹತ್ನೆಕ್ ಪಾಡ್ವೇನು ಪಾಡ್ದಿಲ್ಲ ನಾನು ಸರಿ ಮಿಕ್ಸ್ ಮಲ್ಪೆ ಇಲ್ಲಡೆ ಮಲ್ತಿನ ಕೇಕ್ ಮಸ್ತ್ ಟೇಸ್ಟ್ ಆದ ಬರ್ಪುಂಡು ಪ್ರಿಮಿಕ್ಸ್ ಐತೆ ತಿಕ್ಕೊಂಡು ಅಂಗಡಿ ಪೂರ ಅವೆನ್ ಕಂತದ್ ಮಲ್ಪಲೆ ನಮಕ ಮೈದಾ ಒಂದು ಪೂರ ಪಾಡ್ದ ಹದ ಸರಿ ಬತ್ತು ಜಂಡ ಐಟ್ ಮಲ್ತಿನ ಕೇಕ್ ಎಡ್ಡೆ ಹಾಪುಂಡು ಇತ್ತೆ ಕೇಕ್ ದ ಉಲ್ಟಾ ಸೈಡ್ ತೋಜಂದುಲ್ಲೆ ಬೊಕ ಕೇಕ್ ದ ಟಿನ್ಲ ತೋಜಾವೆ ಕೇಕ್ ಎಂಚೆಲ್ಲ ಹಾಕದನ್ ಬಂದು ಎಂಚೆಲ್ಲ ಹಾಕೊಂಡು ಚೂರು ಒಂಚೂರು ಅಡಿಟುಂದ ಅತ್ತನ ಅತ್ತೆ ಬೊಕ್ಕದಾಲ ಹತ್ತಿಸಿ ಅದನ್ನು ಕಟ್ ಮಲ್ತಿಗೆ ತಂದೆ ಒಂದೇನು ಟರ್ನ್ ಟೇಬಲ್ ದ ಮಿತ್ತು ದೀಪೆ ಮಸ್ತ್ ಸಾಫ್ಟ್ ಆದ ಆತನ ಕೇಕ್ ತೆನಕ್ಕೆ ಶುಗರ್ ಸಿರಪ್ ಆಡ್ರುಂಡು ಚಮಚೋಡನ್ನ ನೆಕ್ ಶುಗರ್ ಸಿರಪ್ ಪಾಡ್ವೆ ಮತ್ತು ಸರಿ ಒಂದೇನು ಚಂಡಿ ಆಪಿಲಕ್ಕ ಪಸೆ ಸರಿ ಒಯ್ತು ನೋಡೋದು ಅರ್ಧ ಮುಟ ಒಂಜಿ 4-5 ಚಮಚದಾತು ಸಕ್ಕರೆದ ನೀರು ಪಾಡೋಡು ಸಕ್ಕರೆ ಪಾಕ ಬರೋಡೊಂದಿಚ್ಚಿ ಸಕ್ಕರೆ ಒಂಜಿ ಗ್ಲಾಸ್ ನೀರಿಗೆ ಒಂಜಿ 5-6 ಚಮಚ ಸಕ್ಕರೆ ಪಾಡ್ದು ನೀರು ಮಲ್ತದು ದೀಂಡ ಸೇ ಒಂದಿನ ಫ್ರಿಜ್ ಇಡ್ದಿ ಒಳ್ಳೆ ಎಕ್ಸ್ಟ್ರಾ ಒರಿನೇನು ಏಪಲ್ಲ ಕೇಕ್ ಮಲ್ಪನಾಯ್ಕೆ ಪಾಡ್ರೆ ಹಾಪುಂಡು ಖಾಲಿ ಸಕ್ಕರೆ ನೀರು ಅಂಡಯ್ಯ ಉಂಡು ಪಾಕ ಬರಡು ಬಂದಿಚ್ಚಿ ಒಂದು ಸಕ್ಕರೆ ಪಾಕ ಪಾಡಿನಟ್ಟು ಕೇಕ್ ಸಾಫ್ಟ್ ಇಪ್ಪುಂಡು ಇಜ್ಜಿಂಡ ಡ್ರೈ ಆದಿಪ್ಪುಂಡು ಅವು ಎಡ್ಡೆ ಅಪ್ಪುಜಿ ತಿನ್ರೆಗ ಒಂದು ಕ್ರೀಮನ್ ಪೈಪಿಂಗ್ ಬ್ಯಾಗ್ ಪಾಡ್ದಿಗೆ ತೊಂದೆ ಇಂಚೆ ಪಾಡ್ದಿಗೆ ತೊಂಡ ಒಂಜೇ ಲೆಕ್ಕ ಮಾತ ಕಡೆಕ್ಲ ಬರ್ಪುಂಡು ಕ್ರೀಮ್ ಬೊಕ್ಕ ಎಡ್ಡೆ ಹಾಪುಂಡು ಕೇಕ್ ಕೊಡಿಗಡೆ ಪಾಡ್ದಿಗೆ ತಾನೆ ಟರ್ನ್ ಟೇಬಲ್ನ ತಿರ್ಗದ್ ಮಲ್ತಂಡ ಸರಿ ಕರೆಕ್ಟ್ ಬರ್ಪುಂಡು ಏನಂಚ ಮಲ್ದಿಚ್ಚಿ ಇಂಕ ವಿಡಿಯೋಲ ಒಟ್ಟಿಗೆ ಮಲ್ಪೊಡಿತ್ತು ನಂಚದು ಇಂಕ ಸರಿ ಆಜಿ ಮಾತ್ರ ಒಂದು ಸರಿ ಲೇಯರ್ ಸರಿ ಬರ್ಪುಂಡು ಕ್ರೀಮ್ ಪೂರ ಪಾಡ್ನ ಸ್ವಲ್ಪ ಗ್ಯಾಪ್ ಇತ್ತು ನಡಗೆ ಇಂಚ ಫಿಲ್ ಮಲ್ತಡ ಸೈ ಪೂರ ಸರಿ ಒಂಚೆ ಲೆಕ್ಕ ಮಲ್ಪನ ಮಿತ್ತ ಮಿತ್ತ ಕೊಡೊಜ್ಜಲ ಇರ್ತೀಪೇನ
ನೆಕ್ಲ ಶುಗರ್ ಸಿರಪ್ ಪಾಡ್ದೆಗೆ ತಂದೆ ಸುರುಟೆ ದೆನ್ ಲಂಚನೆ ಮಲ್ಪೆನ ಒಂದಿಲ್ಲ ಪೂರ ಪಾಡ್ದಗೆ ತಂದೆ ನೆನ್ ನಂಚನೆ ಸರಿ ಮಲ್ಪೆನವರ ಒಲ್ಪಲ ಗ್ಯಾಪ್ ಇತ್ತಂಡ ಐಕ್ ಪಾಡ್ದು ಗಿತ್ತುಂಡೆ ಸೈ ಸೈಡ್ ಲಂಚನೆ ಪಾಡ್ವೆನ ಸೈಡ್ಗೆಲ್ಲ ಪಾಡ್ಗೆ ತಂದೆ ಒಂದೇ ಕೆಡ್ಡೆ ಶೇಪ್ ಕೊರ್ಪೆ ಎಡ್ಡೆ ಶೇಪ್ ಕೊಡ್ತೇನೆ ಇತ್ತೆ ಮೆಲ್ಟ್ ಮಲ್ತೀತಿನ ಚಾಕ್ಲೇಟ್ ನೆತ್ತ ಮಿತ್ತು ಪಾಡ್ವೆ ಅದನ್ನ ಸರಿ ಮಲ್ತದು 10 ನಿಮಿಷ ಫ್ರಿಡ್ಜ್ ಇಡ್ದಿ ಓಡೊಂದಿನ ಹೊರ ಪಾಡ್ದಾಕಿನ ಸರಿ ಸೆಟ್ ಮಲ್ತದೇನು ಫ್ರಿಡ್ಜ್ ಇಡ್ದೀಪ ಒಂದಿನ ಫ್ರಿಡ್ಜ್ ಇಡ್ದೀತೆ ಸರಿ ಸೆಟ್ ಆತನೊಂದು ನೆಕ್ಕಿತೇನೆ ಡೆಕೋರೇಟ್ ಮಲ್ಪೆ ನಿಗಲ ಎಂಚ ಡೆಕೋರೇಟ್ ಮಲ್ಪರಂಡ ಅಂಚ ಮಲ್ಪೊಲಿ ಏನ್ ಸಿಂಪಲ್ ಆದ್ ಮಲ್ದೆ ಸಿಂಪಲ್ ಆದೆ ಇಲ್ಲಡು ಕೇಕ್ ಮಲ್ಪುನ ಎಂಚ ಪಂತೋಜ ಅಂದುಲ್ಲೆ ನಿಕುಲ್ಲ ಟ್ರೈ ಮಲ್ತುತುಲೆ ಮಸ್ತ್ ಈಜಿ ಉಂಡು ಬಂಗ ಇಜ್ಜಿ ನಮ್ಮ ಮೈದಾ ಸಕ್ಕರೆ ಪೂರ ಪಾಡ್ದು ಮಲ್ಪುನಂಡ ಸರಿ ಹದ ಗೊತ್ತಾಪುಜಿ ಅದಾಗ ಸರಿ ಬತ್ತು ಜಂಡ ಇಂಚು ಪ್ರೀಮಿಕ್ಸ್ ತಿಕ್ಕೊಂಡು ಅವನೇ ಕಂತದು ಮಲ್ಪೊಲಿ ಕೇಕ್ ಟೈಮ್ ಇಡೆ ಕುಕ್ ಆಪುಂಡು ಎಡ್ಡೆ ಅದಾಪುಂಡು ಇಂಚ ಪೂರ ಡೆಕೋರೇಟ್ ಮಲ್ತಿಗೆ ತಂದೆ ಇತ್ತೆ ನಡುಕು ಕಲರ್ ಬಾಲ್ಸ್ ಡೆಕೋರೇಟ್ ಮಲ್ಪೆ ಇಂಚ ತಿರ್ತಿಗ್ಲ ಮಲ್ತಿಗೆ ತನ್ವೆ ನಮ್ಮ ಪಿದೆ ಏರಿಗ್ಲ ಮಲ್ತು ಕೊರ್ಪಿನಂಡ ತೀರ್ತಿಡು ಕಾರ್ಡ್ಬೋರ್ಡ್ ದಿ ಓಡಾಪುಂಡು ಇಚ್ಚಿಂದಂಡ ಇಂಚನೆ ಟರ್ನ್ ಟೇಬಲ್ ಡೆ ಮಲ್ಪೊಲಿ ಯಾಂದಲ್ಲ ಪಿದೆ ಕೊರ್ರೆ ಮಲ್ದಿನತ್ತೆ ಜರಿ ಟರ್ನ್ ಟೇಬಲ್ ಡೆ ಮಲ್ದೆ ಫಸ್ಟ್ ನಮಕ್ ಮಲ್ಪರೆಗೆ ಒಂತೆ ಬಂಗ ಆಪುಂಡು ಅದಕ್ಕಿಂಚ ಸಿಂಪಲ್ ಅದೇ ಮಲ್ತು ಕಲ್ಪೋಡು ಐಡ್ ಬೊಕ್ಕ ನಮಕ್ ಪ್ರಾಕ್ಟೀಸ್ ಆಯ್ ಬೊಕ್ಕ ಲಾಯ್ಕ್ ಆದ್ ಬರ್ಪುಂಡು ಕೇಕ್ ಮಲ್ಪರೆಗೆ
ನಿಗುಲು ಇಂಚ ಅವರ ಟ್ರೈ ಮಲ್ತುಲೆ ಸಿಂಪಲ್ ಎಂಚ ಮಲ್ಪುಂಡು ಬಂದು ಮತ್ತೆ ಪೂರ ರೆಡಿ ಆಂಡ್ ಎನ್ನ ಕೇಕ್ ತೆನ್ ಮೆತ್ತಗೆ ಚೋಕೋ ಚಿಪ್ಸ್ ಪಾಡ್ದಕ್ಕೆ ತನ್ವೆ ಒಂಚ ಚಾಕ್ಲೇಟ್ ಕೇಕ್ ಜೋಕ್ಲೆಗ್ ಪೂರ ಮಸ್ತ್ ಇಷ್ಟ ಆಪುಂಡು ತೆನ್ನ ಕೇಕ್ ರೆಡಿ ಆತಂಡ ನಿಕುಲೋರ್ ಇಂಚ ಟ್ರೈ ಮಲ್ತುಲೆ Happy birthday to you. Happy birthday to you. Happy birthday dear Chikama. Happy birthday. यानी तेनिगले केक कट मल्दिन इंच उंड बंतो चावे टेस्ट ला आतन मस्त निकला ट्राई मल्तुले ओके बाय।